One pen. Namaskar. Are ಬರೋದಿಲ್ಲ ಅಂದ್ರೆ 15 ಡೇಟ್ ಹೊಡಿತು. ಆರ್ ಬರ್ಪೂಜೆರ್ ಮಾರ ಈ ಕೊಕ್ಕಡ ದೈ ನಾನು ಕಿರಿಕಿರಿ ಮಾಡ್ಕೋ. 15 ಡೇಟ್ ಕೊಂಡು ಬರ್ಪೇದ. ತುಳು ಪಿಕ್ಚರ್ ಮತ್ತ ಆರ್ ಬರ್ಪೂಜೆರ್ ಬಂಡಿ ಬಕ್ಕ. ಆರ್ ಬರ್ಪೇರ್ ಈ ಗೋಯಿ. ಸೂಪರ್ ಸ್ಟಾರ್ ಮಾರೆ ಆತ್ಮಲ ಸೂಪರ್ ಸ್ಟಾರ್ ತುಳುಕುದ ಹಾಯ್ ಬರ್ಪೇರ್ ಮಾರೆ. ಕೊಂಚ ಮಂಡೆ ಕಚ್ಚು ಮಾಡ್ಕೋ. 15 ಡೇಟ್ ಪ್ಲೀಸ್. ಈ ಪೋಪ್ಪನ ಅತಿ ಅಂದ್ರೆ ಸತ್ಯ ಬಂತಲ್ಲ. ಏನೋ ಕೊಡನಿ ಮಾಡೆ ತೋತುಜೆ. ಸೊ ಕೂಡ ಬತ್ತ ಮಾರ ಎಂಚಿನ 15 ಡೇಟ್ ಹೊಡಿತೀನಿ ಆರ್ ಬರೋದಿಲ್ಲ. ಎಂಚಿನ ಡೇಟ್ ಮಾರೆ ಆರು ಬಲ್ಲ ಸೂಪರ್ ಸ್ಟಾರ್ ಮಾರೆ ಆರು ನಮ್ಮ ತುಳು ಪಿಕ್ಚರ್ ಮತ್ತ ಬರೆಯರ್ ಮಾರೆ ಈ ಪಕ್ಕಡೆ ಮತ್ತ ರೈಲ್ ಬುಡುಚಿ ಮಾರೆ ಆ ಒಂದು ಪಕ್ಕಡೆ ಅದು ಡೇಟ್ ಕೊಡ್ಲಾರ ಬರೋದಿಲ್ಲ. ಈಗ ಡೌಟ್ ಈ ಪಕ್ಕಡೆ ರೈಲ್ ಬುಡ್ಡಿ ಬಳಕಡೆ ಪೀತಾಯ ಬೈತೆ ಮಾರೆ ಇಡೆ ಹಲೋ ನಮಸ್ತೆ ಪೀತಾನ ಇಡೆ ಬೈತೀನಿ ನಾನು ಫೋನ್ ಮಾಡ್ತಿರ್ತೆ ತಿಜರ್ ಎತ್ತಿ ಬೆಟ್ಟಿ ಫೋನ್ ಬಂದ್ಬಿಡು ಅವು ಎತ್ತ ಆರ್ ಬರ್ಪೇರು ಡೇಟ್ ಕೊರ್ಲೆ 100% ಬರ್ತಾರೆ ಒಂದು ಡೇಟ್ ಕೊಡ್ಲಿ ಪ್ಲೀಸ್ दा एन्न कैलेंडरे तकदबोतुंद आर बर्पेरिंदाना ई आर्न टिकेट कंतु तोजो इन कन्फर्म माडे डेट कोट्टे मेम अंते इंदु आंदे ಆರ್ ಬರ್ಪೇರ್ ಬಂಡ ಆ ಕ್ಲಿಯರ್ಲ ನಮ್ಮ ಮುಂದಿಜ್ಜರ್ ನಿಖಲ್ ನಮ್ಮ ಬರುತ್ತೆ ಎಸ್ ಜೈ ಪಿಕ್ಚರ್ ಡಾಕ್ಟರ್ ಮಲ್ ಬರ ಆರ್ ಬರೋದಿಲ್ಲ ರೀ ನಮಸ್ಕಾರ ಮಾತೆರೆಗ್ಲ ನಮಸ್ಕಾರ ದಾಯ ಮಾತೆರ್ಲ ಪನೊಂದುಲ್ಲೇರು ಬರ್ಪುಜಿ ಬರೊಂದುಲ್ಲ ನಾನು ಬರೊಂದುಲ್ಲ ಮಸ್ತ್ ಸಮಯದಿಂಚಿ ಅಂಕ ಒಂಜಿ ತುಳು ಪಿಕ್ಚರ್ ಮಲ್ಪೋಡೆಂದು ನಮ್ಮ ತುಳುನಾಡಿದ ಜನಕ್ಲೆಗ್ ಆತ್ರ ಎನ್ನ ತುಳುನಾಡಿಗಾತ್ರ ಎಂಕೊಂಜಿ ತುಳು ಪಿಕ್ಚರ್ ಮಲ್ಪೋಡೆಂದು ಮಸ್ತ್ ಮನಸ್ಸೆತ್ತುಂಡು ಸೊ ಫೈನಲಿ ದ ಮೂಮೆಂಟ್ ಇಸ್ ಹಿಯರ್ ಯಾನ್ ರೂಪೇಶ್ ಡೈರೆಕ್ಟೆಡ್ ಫಿಲ್ಮ್ ಜೈ ಪನ್ಪಿನ ಮಲ್ತೊಂದುಲ್ಲ and I'm super excited about it. So January 14th yan namma kudla barundulle. See you all there. Jai.